ನಮಸ್ಕಾರ. ಓ ಕಂಟಗಿತ್ತುಂಡ ಬದುಕಿನ ಬಂಡಿ ಕಂಟಗಳು ಕಂಠ ಕತ್ತು ಮಾರೇ. ಬುಕ್ ಬುಕ್. ಕಂಠ ಕಂಠ. ಹಾ, ಕಂಟ ಕಂಟೆ. ಕಂಠೇತು ಮಂಗು. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ನನ್ನ ಎನ್ನ ಭಕ್ಷ್ಯ ಇರೆಗ ಆತ ಆತ ನನ್ಗೆ ಗೊತ್ತಿ. ಓಲ್ಲ ತುಯಿಲೆಗ್ ತೂಜಿ. ಇಲೆಗ ತೋಜ ನೀರು ಮಿತ್ತು ಬರೋದಂತ ದಿತ್ಯ ಹಾ. ಅಂದ್ ಸ್ವರ್ಗಲೋಕ ಬರೋದು. ಅಂದ. ಸ್ವರ್ಗಲೋಕದ ಸುರುಗಾತ ದಿಕ್ಕುನಿಯರು. ಏರು ದಿಕ್ಕು. ನಮ್ಮನೆ ಸ್ವರ್ಗಲೋಕದ ಮಾಮಲ್ಲ ಬಾಗಿಲಿನ ಕಾತೊಂದಿತ್ರ. ಮಲ್ಲ ಬಾಗಿಲದ. ಅನಂದ್ ಮಲ್ಲ ಬಾಗಿಲು, ಎಲ್ಲಿಯ ಬಾಗಿಲು, ಮೂಜಿ ನಾಲ್ ಬಾಗಿಲು ಉಂಡು ಇಲ್ಲಿ ಬೋರ್ಡ್. ಅಂದ. అయితే ಸುರುಟಾದ ಕಾಪನೆ ಯಾನ್. ಓಹೋ. రెండు ಜನ, ಒಂಜಿ ರಾತ್ರೆ ಕಾಪನೆ, ಒಂಜಿ ಪಕ್ಕಲಿ ಕಾಪನೆ. ಓರ. ಒರಿ ತಪ್ಪಾಯಿ, ಹಾ. ಬುಕ್ಕೊರಿ ಇಪ್ಪಾಯಿ. ಓ, ಇಕ್ಕ ಎತ್ತದ. ಇಪ್ಪಾಯಿ. ಹಾ. ಅನ್ನ ತಪ್ಪಾಯ ಯಾನು. ಹ್ಮ್. ಇಪ್ಪಾಯಿ ನಾನು ಒರಿ ಬರೋಡಾತಿ. ಓ. ಅಯ್ಯ ಓಲು ಇಪ್ಪಾಯಿ ಭಟ್ರೆ ಸಾತಿ. ಅನಂದ್. ಅಂಚೆ ಎಂಟು ಜನ ಕಾತೊಂದು ಇಪ್ಪು. ಓ, ಬಾಗಿಲು ಕಾಪುನಾಯಿ. ಭಾರಿ ಸಮಯ. ಓ. ಏರಿ ಈತ ಸಮಯ. ಉಡತಿ ಜೋಕ್ಲೆ ನಮ್ ಕನ್ನಡ ಅನ್ನೋದು. ಹೌದಾ? ಆಹಾ. ಹ್ಮ್. ರಾತ್ರಿ ಮಕ್ಕಳು ಬೇಳೆ ಅನ್ಪೆ. ಹಾ, ಇದು ಕಾಪೆ. ಕಾಪಿ ಅತ್ತು ಇಂಚಿನೇ ಕಾಪಿ. ಅದು ಕಾಪೆ ಎಂದು. ಕಾಪಿ ಅತ್ತೆ ಕಾಪುನಿ. ಹಾ, ಇದು ಕಾಪುಡುಲ್ಲಾರು. ಅನ್ನ ಕಾಪುಡು ಕರೆಕ್ಟೇ ಉಳ್ಳ ಕಾತೊಂದುಳ್ಳ. ಹ್ಮ್ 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 ನಾನ್ ಏರು ಬರ್ಪೇರುಂದ. ಏರ್ ಬರ್ಪೇರ್ನ ಏರಲ್ ದಾದೆ ಸ್ವರ್ಗಲೋಕನೇ ಉಳ್ಳ ನೀ ನಮ್ಮ ಕೈಟತ್ತ. ಅಂದ ಓ ಹಾ ಹಾ. ನಮ್ಮ ಕೇಂದ್ರ ಉಳ್ಳ ರಸಿ. ಅಂದಂದು. ಅಡಿ ನಮ್ಮದು ಬುಕ್ಕ. ಅಂಚೆ ಅಡಿ ಉಂಟು. ಈಶಾಯ ಗುಟ್ಟು ಇಪ್ಪಾರು. ಪಣೋಡ್ಜಿಗರಲ್ಲ. ನೀರು ಪನೋಡ್ಚಿ. ಆವು. ನೀರು ಪಂಡೆ ಎಲ್ಲೇನಿ ಬೇಲೆ ಹೋಗು ಎಲ್ಲ. ಅಂದ ಅಂದ. ಬೇಜಾರಲ್ಲ. ಬೇಲೆ ಹೋಗುಂಡಾಟಿ. ಆವು. ಅಲ್ಲಂದ್. ಹ್ಮ್. ಏರ್ ಒಂಜೊಂಜಿ ನರಮ್ಮನೇರೆ ಮಾರೆ. ದಾನೆ. ಅಯ್ಯ ಅಯ್ಯೋ, ಕೆಲವು ತಕ್ಲೆ ಮೂಂಕಿದ್ದಿ, ಕೆಲವು ತಕ್ಲೆ ಕೈ ಇದ್ದಿ, ಕೆಲವು ಒಬ್ಬೊಬ್ಬೊಬ್ಬೊಬ್ಬೊಬ್ಬ ಒಂಜೊಂಜಿ ನರಮ್ಮನಿ ಬರ್ಪೇರಿ ಭೂಲೋಕಡು ಹುಟ್ಟುಬೇರಿ. ತುಳು. ಅನಂದ್. ಮಾಶಾಸನ ಉಂಡ. ಅಂಗವಿಕಲರಿಗೆ ಮಾಶಾಸನ. ಮಾಸಾಸನ ಕೊನು ಕೊಡ್ತು ನಮ್ಮ ಮಾಸೋನೆ ಬೋತು. ಅಂದ, ಓ, ಅಸನ ಇದ್ದಿ. ಈ ಅಸನೆ ಏರು ಬಣ್ಣಿ ಮುರಾಯಿಲ್ ತುಕ ಮಾಸೋನು ಗುಂಡಿಡು ಬಾಡಿಯರ ಸುರು. ಕೊರೋನಿಯರ ಬಿಡಿಸೋದಿಜ್ಜಿ ಅತ್ತ, ಕೊರೋನರಿಯ ಬಿಡಿಸೋದಿಜ್ಜಿ. ಅಂದ್ ಅವೇ ಕೊರೋನಿಯರ ಬಿಡಿಸೋದ್ನಿ, ಕೊರೋನಾ ಬಿಟ್ಟಾಡ್ತೀನಿ. ನನ್ನ ಕೊರ್ಪುಣಿ ಓಡ್ಚಿ, ಮಾಸೋನು ಗುಂಡಿಡು ಬಾಡಿದ ಓಡ್ಚಿ. ಆಡಿ ಹುಟ್ಟಿರ್ತದೆ ಅದೇ ಹಾ. ನರಮ್ಮನಿ ಭಾರಿ ಮಲ್ಲ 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 ಬುಡೊಂದಿತ್ತೇರು. ತಂದು. ಇದು ಬಣ್ಣಗನೆ ದೂರೋಟು, ಇದು ದೂರೋಟು ಉಂಟು. ಹಾ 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 ಹಾ. ಹೌದಾ, ಹೊರಟ್ಟೆ ತುಳೆ ಏತು ಮಿತ್ತು ಹೋಯಿನಾಗ್ಲಿ ತಿರ್ತು ಮತ್ತೆ. ಹೌದು. ಓಡಿಗೆ ಮಾತೆರೆಗಳು. ಒಂದು. ನಾನು ಎಲ್ಲ ಸೈತಿಲ್ಲ ಅಂದಂಡು ಸಯ್ಯರ ಮರಳು ಹತ್ತೋಡು. ಹತ್ತು ಬಿಟ್ಟು. ಒಂದೊಂದು. ಮಲ್ಪುನಿ ಬಾಯಿಗೆ ಮಾತ್ರ ಎಲ್ಲ ಸೈತಿಲ್ಲ ಯಾನು. ಮಲ್ತನ ವೀರಿಗೆ. ಮಲ್ತೇನು ಬಿಡ್ತು ಯಾರ. ಹತ್ತು. ಬಂಜಿ ಬಾಯಿಗೆ ಕಟ್ಟಿದ್ರು. ಬುಕ್ ಅತ್ತ ಏರೇನ ಮಂಡೆ ಆಗ್ತದೆ. ಮಂಡ್ಯಾಕಿನ ಮಾತು ಬೇರೆ, ಕೆಲವು ಮಂಡ್ಯಗೆ ದಿಕ್ನಾದ ದೇರು ಗೊತ್ತು. ಹೌದು. ಮಲ್ಲ ತೆವನಂಕಿತ. ಆತಿ ಮಲ್ಲನ ಸುದ್ದಿ. ಅಂದ ಅಕ್ಲ ಅಕ್ಲ ಅಂತ. ಹೌದು. ನಂಗೆ ಒಯ್ ತಿಂದ್ರೆ ಬುಜೆ. ಓ. ಒಯ್ ತಿಂದ್ರೆ ಬುಜಾರ್ಲ ಗುಡ. ಹೌದು. ವಿಷಯ ಎಂಜಿನ ಹೊತ್ತುಂಡೆ. ದಾದವ. ನಮ್ಮ ಏಪೊಳ ಕಾಪುಳ್ಳಕ್ಕೆ ಇಲ್ಲ ಕಾತೊಂದು. ಹೌದು. ಬಾರಿ ನಿಷ್ಠೆಡು ಬೇಲೆ ಮತ್ತೊಂದು. ಹ್ಮ್. ಮತ್ತು ಮತ್ತು ಧರ್ಮ ಉಂಟನಗಿರ ಜಾಗವು ಸ್ವರ್ಗದ ಬಾಕಿಲು, ಆನೆ ಬಾಕಿಲು. ಈ ಬಾಕಿಲಡಿ ಯಾರನ್ನ ಇಪ್ಪರತ್ತೆ ಹೊರಬೋದು ತೋದು ಮಲೆ. ಜತ್ತಂದುಂಡು ದನಿಕ್ಕುಲ, ಓಂಜಿ ಜತ್ತಂದುಂಡು. ಲಕ್ಷ್ಮಿಯೇ. ಲಕ್ಷ್ಮಿಗೆ ಲಕ್ಷ್ಮಿ ನಿಕ್ಕುಲ ಲಕ್ಕುನ ಬಜ್ಜಿ ರಾಜನ್ ಗೊತ್ತಾ ಬಜ್ಜಿ ಆನೆ ಬಾಕಿಲು ದಾರ ಪೂರ ఉంటుండు. ಯಾವ್ದೊಂದು ಆನೆ ಬಾಕಿಲ್ ಆನೆನೇ ಬರೋದುಂಡು ಅಂದ ಪನಿ ಬರಿ ತುಪ್ಪಟೆ ಉಂಡು ದೆತ್ತೊಂದೇ ಕುಲ್ಲದೇನೆ ಅದು. ಅಪ್ಪ ನಿಖಿಲ ಪಾತ್ರೆ ಲಕ್ಕುಜೆ ಅಂಚಾಂಡ ಯಾನೇ ಬಾಜು ತೂಪದುಂಡು. ನಮಸ್ಕಾರ ಅಣ್ಣ. ಓ ಓ ಓ ಓ. ಎಂಚುಂಡು? ಮೋರೆ ಮೋರೆ ಒಂದು ಕಣ್ಣು ಓ ಓ ನಮಸ್ಕಾರ. ಓಯ್, ಓಯ್, ಸೂರ್ಯ ನಮಸ್ಕಾರ. ಇಲ್ಲಿ ಗೊತ್ತಿಲ್ಲ. ಇದು ಹಾಗೆ ಬೊಲ್ಪಾಯಿನ ಆತನ ತೋಜುಡು. ಇದು ಜನ ಮೋನೆಗೆ ಚೂರು ನೀರು ಬಣ್ಣ ಗೊತ್ತ ಮೋನೆ ಓಲ್ಡ್ ಮಾಡದು. ಜನೇರು ಜನೇರು ಒಂದು ಕೇಂದ್ರ ಮಾತೇನು. ಇತ ನಿಕ್ಕೆ ಇರ್ಲಿ ಜನ ಏರೆಂದು ಬರೋಡ. ಈರ ನಾನು ಗುರ್ತುಂಡ. ಈರು ಕಂಕನೆ ಬಿಡ್ತೀನಿ ಹೋಗಿ ಈ ನಮೂನೆ ತೊಂದು ಈ ಪಿಟ್ಟ. ಕಣ್ಣೋಜ ಮೇರಿಕ್ ಕಣ್ಣೋಜ. ನಿಚ್ಚಿನಾದ ಪೂರಾ ಬರ್ತೀನಿ ಇರುದು ಅಂತಾರೆ. ನಾ ಕಣ್ಣು ನೆತ್ತಿರಿ. ಇದು ಜನ ಯಾರನ್ನು ಗೊತ್ತಾಯ್ತತೆ? ಜನ ಏರೆಂದು ಗೊತ್ತಾಯ್ತ ಅದು ಎಂಕಲಿಕೆ ಎನ್ನ ಈ ಏರೆಂದು ಬೋಡು. ಯಾನೇ ಮುಳ್ತ ಮಾಮಲ್ಲ ತನಿ. ಮಂತ್ರಿಗಳೇ, ನಮ್ಮ ಬತ್ತನ ಇಡಗೆ ಎಡ್ಡಾಡುದು. ಮೇಮಲ್ಲ ಗಣಿ. ಬೇಗ ಬೇಗ. ಬೇರೆ ಬೋಡೆ. ಮೂಲೆ ಉಳ್ಳೆ ಆನೆ ಬಗ್ಗೆ. ಈ ಜಾಗದ ಏರಿ ಆನೆ ಬೋಡೆ ನಮ್ಮ ನಾಡೊಂದು ಬತ್ತನ ಬೇರೆ ಬೇರೆ ಮೇರೆ ತಾರೆ. ದೂರ ನಿಕ್ಲು ಒಲ್ತು ಹತ್ರ ಬಿಡು. ನಿಕ್ಲು ಒಲ್ತು ಹತ್ರ. ಅದು ಎಂಕಲಿಕೆ ಅನ್ನೋದಲ್ಲ. ಅದು ನಿಕ್ಲು ಒಲ್ತು ಹತ್ರ ಹಾಕ್ಲು ಬನ್ನಿ. ಲೋಹಾವತಿ ಬರೋದು ಬತ್ತನಗಳೇ. ಈಗ ನಿಕ್ ಗೊತ್ತಿದ್ದಿ ಸಾಯ ಮುಲ್ಪೆಂಚೆ ಒಟ್ಟುಂದ. ದೂರ ಹೊಡೆದು ಬತ್ತನಾಗಲಿ ದೂರ ಹೊಡೆದು ಮಾತೇವೆ. ಇಸುರುಕು ಮರ್ಯಾದೆ ಕೊಡ್ತು ಮಾತಾರು. ದೂರ. ಹಾಗೆ ಎಂಕಲಿನ ತೂನಕ ದಾನ ಪೋಡಿಗೆ ಅವನು. ನಿಕ್ಲು ದೂರ ಪೋಡಿಗೆ ಆಪುಣಿ ಹತ್ತು. ಪೋಡಿ ಪಾದೇರು. ನಿಕ್ಲು ಭೂಲೋ ಕೊಡ್ದು ಬತ್ತನಾಗ್ಲಂದ. ತ್ಯಾಗರಾಜ ಬುಡದು ಕಡಪುಲ್ಲ. ಭೂಲೋಕದ ಬತ್ತನಕ್ಲಂದ. ನಿಕ್ಲು ಭೂಲೋಕದ ಬತ್ತನಕ್ಲು ಈಡೆ ಸ್ವರ್ಗಲೋಕ ಹೋಗಿ ಬರ್ತೀನಿ. ಸ್ವರ್ಗಲೋಕದ ಈ ಆರು ಅಡಿಗಳ ಮೂಜಿ ನಿಕ್ಲ ಯಾನೆ ಜನ ಯಾನೆ. ಈಯ ಜನ. ಆಜೆಗೆ ಮೂಜೆಗೆ ನರಮಣಿ ನಮೋನೆ ಈ ಸ್ವರ್ಗಲೋಕದ ಅಧಿಪತಿ ಉಳಾಯುಳ್ಳೇರು ನಿಕ್ಲೆ ಬೋಡಾಯಿ ನೀರು. ಐನ ಬಾಣ ತುಂಬು. ಮುಲ್ಪದಾಯ ಮುಲ್ಪದಾಯ ಮಾಡುವುದಿಲ್ಲ. ಮುಲ್ಪದಾಯನೇ ಯಾನು. ಈ ಜಾಗಡೆ ಕಾತೊಂದಿಲ್ಲ. ಆನಂದ್ ಏರು. ಅಪ್ಪ ನೀನು ಅಮ್ಮೆ ಬುಕ್ ಹಿಡಿಯವಲ್ಲಿ. ಅಮ್ಮೆ ಅಮ್ಮೆ ಇಂಚ ಅಮ್ಮೆ. ನಿಕ್ಕು ನುಪ್ಪು ಕಡ್ಪಣೆ ಅಮ್ಮಗೆ ಸಮಾನ. ವಿಷಯ ಏರು. ಆಯವರಿ ಉಲ್ಲತ್ತ. ಜನ ಏರ್ಲಿಕ್ಕೆ ಬಲ್ಲಿದ್ದು. ಲೋಹಾವತಿ ಪುರತ್ತ ಅರಸು ಯಾನೆ ಪುದರು ಶತ್ರು ಪ್ರಸಾದನೆ. ಸೈತ್ನಾಯ ಪಾಡ ಅಂಕನಾಯ. ಪ್ರಸಾದನೆ. ಓ. ಪ್ರಸಾದನೆ ಇದ್ದೇನೆ ಅರಮನೆ ಮಾರ್ರೆ. ಅಂತ ಶತ್ರು ಪ್ರಸೂದನೆ. ಈರ್ನ ಅರಮನೆ ಮಾರ್ರೆ ಈರ್ನ ಅಮ್ಮನ ಸಾವು ಇದು ಸುಮ್ಮನೆ ಬಣ. ಸಾವು ನಿನ್ನ ಮಾಡ್ಬೇತೆ. ಮನಸ್ಸು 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 ಆವು. ಮನಸ್ಸು ಎಡ್ಡೆ. ಎಡ್ಡೆ. ಆ ಎಡ್ಡೆ ಮನಸ್ಸು ಇತ್ತು ನಡ್ತಾರೆ ನೀನು ಮುಲ್ಪ ಅಂತಾರೆ. ಈರಿಡೆ ಬರಿಯರ ಕಾರಣ ಕೊಡತ್ತೆ. ಎಂಕ್ಲೀಡೆ ಬತ್ತದ ಅವನಿಕ್ಕ ಬೋಡು. ಎಂಕ್ಲೆಗೆ ಮುಲ್ಪದ ಅಧಿಕಾರ ಬೋಡು. ಐಕ್ ಬೋಡು ಅದು ದಂಡದ ಇರ್ತದೆ ಎಂಕ್ಲೀಡೆ ಬತ್ತದ. ಎಡ್ಡೆ ಬಾದ್ರಡೆ ಪೋತ್ರಿ ಇದು ಅಮ್ಮೇಡ ಬಾರಿ ಮುಲ್ಪದ ಅಧಿಕಾರ ಎಂಕ್ಲೆಗೆ ಬಿಡ್ತು ಕರಡೋದು ಇದ್ದಿನಾಡ ಗೊತ್ತನಂಚಿನ ಎಂಚಾಲ ಈ ಪಟ್ಟಣ ಎಂಕ್ಲೆ ತನ್ನುವ ಆತು ಬೋದು ಬಾನೆ. ಈತೆತ್ತ ಬೇಳೆ ನಿಖಿಲ ಬತ್ತಿಗೆ ಅಧಿಕಾರ ಕೂಡ ನಿಖಿಲ ಅಂಚಿನಾಗ್ಲಿ ಈ ಅಧಿಕಾರಕ್ಕೂ ಬತ್ತಿ ಏತ್ ಜನ ತೈತಿ ಬೋತಾರೆ ದೇವರಿಗೆ ನಿಖಿಲ ತೈಲಿ. ಮಂತ್ರಿ ಸೇನಾಧಿಪತಿಗಳೇ, ಹೋಯ್ನ ಎಂದು ಹೋಯೆ ನನಗೆ ಮುದಾದ ಬಿಡದು.